ಎಂಕ್ ಎಂಟ್ರೆನ್ಸ್ ಇಡ್ತಿಕ್ಕದು ಹಾ ಅರ್ಪಿತ ನೀರು ಬರ್ತಾರೆ ಎಡ್ಡೆ ಇರ್ನ ಬಗ್ಗೆ ಒಂಚೂರು ಮುಕ್ಕಾಲ್ ದೀತ ಪನಲಿಯಾ ಕೆಲವು ಕಡೆ ದೀತಾರೆ ಅವನ್ನೆಲ್ಲ ಬೇಜೊಂದೇ ಉಲ್ಲ. ನಾಗರಾಜ್ ಲಾಸ್ಟ್ ಕಂಟೆಸ್ಟೆಂಟ್. ಇನ್ನೆಲ್ಲ ಕೊಡು ಲಾಸ್ಟ್ ಬರ್ಪಿನ ಅಡ್ವಾಂಟೇಜ್ ಡಿಸ್ಅಡ್ವಾಂಟೇಜ್? ಫಸ್ಟ್ ಬರೋಡಿತ್ತು ಅವು 10 9 ಜನ ತಗೊಂಡು ಕುಲ್ಲರೆ ಜ್ವಾಲಾಮುಖಿ ಸ್ಫೋಟ ಅವನು. ಆಹಾ ಒಲ್ಪ. 9 ಜನ ತೋನಾಗ ಎಂಗಳ ಫಸ್ಟ್ ಒಂದು ಯಾರು ಮಾಡಿ ರಗಾಲಿಜಿ ಗೊತ್ತೋನಲ್ಲ. ಆರಾಮ್ ಕುಲ್ ತೆಲಿಬೋದು ಇద్దರಿಗೆ ಆತ ಎಡೆಟ್ಟಿತ್ತಲ್ಲ ತೆಲಿಪರ್ ನಡ್ಕೊಂಡು ಪೊಡಿಗೆ ಹೋಗಿತ್ತು. ಲಾಸ್ಟ್ ಅದೇ. ಲಾಸ್ಟ್ ಅಲ್ಲಿ. ಓಲ್ ಎಂಗಳ ಪಂಚಾಯತ್ ಕಾದಿತ್ತೆ. ಆ ಪೋಡಿಗೆ ಅವು. ಅವು ಪೊಡಿಗೆ. ಪನ ಆಲ್ಮೋಸ್ಟ್ ಸಿಮಿಲರ್ ಪಂಚ್ ಲೈನ್ಸ್ ಉಪ್ಪುಂಡು. ಎನ್ನ ಒಲ್ಲ ಆರ್ ಪಂಡೇರ್ ಅರ್ನ ಒಲ್ಲ ಎನ್ನ ಬತ್ತು ನಾನು ಆಂಡಲ. ಇತ್ತೆ ಕಂಟೆಸ್ಟೆಂಟ್ ನಂಬರ್ 10 ಆದಲ ಪ್ರವೀಣನ್ನೇ ಬರ್ಲಿಕ್ಕೆ. ಲಾಸ್ಟ್ ಬತ್ತದ ಫಸ್ಟ್ ಬರ್ಪಿನ ಚಾನ್ಸ್ ಉಪ್ಪುಂಡು, ಆ ಹೋಪ್ಸ್ ನಲ್ಲ ಉಂಡು. So all the best. Thank you. Ladies and gentlemen, the last comic on stage, Nagaraj. ಸತ್ಯವನ್ಪ ಶಶಿ ಅಣ್ಣ, ದುಂಬು ನಮ್ಮನ ಇಲ್ಲೇ ಬಿನ್ನೀರು ಬತ್ತೆ ದಾದಕ್ಕೆ ಒಂದಿತ್ತೀರಿ ಎಂಚ ಹುಷಾರುಲನ ಸೌಖ್ಯನ ಅವೇ ಇತ್ತೆ ಮಿನಿ ಇಲ್ಲಾಗಿ ಬಿನ್ನಿ ಬೆನ್ನಾರು ಬರಡಿಗೆ ಮೊಟ್ಟದ ಬಾಕಿದ ಅಲ್ಪನೆ ಬತ್ತಕ್ಕೆ ಬೇರೆ ಸೀಪಿಂದ ಚಾರ್ಜರ್ ಉಂಟಾ? ಇತ್ತೆ ಸೀಪಿಂದ ಚಾರ್ಜರ್ ಮೇರೆಗೆ ನಮ್ ನಮನ ನೆಕ್ಕು ಮತ್ತೆ ಬೆಲೆಜ್ಜಿ ನೀ ಅರ್ಪಿತಾರೆ. ಇದಕ್ಕೆ ಲವ್ವರ್ ಬಿಡ್ತಿಲ್ಲ, ವ್ಯತ್ಯಾಸ ಗೊತ್ತಲ್ಲ. ಇರಿ ಉಂಡ ತ್ರಡಡಿಚ್ಚ ನೀ ಲವ್ ಪಂಡ ಇಂಚ ಲವ್ ಪಂಡ ಪ್ರೈವೇಟ್ ಬಸ್ ಇಟ್ಲೆಕ್ಕ ನಮಗಲ್ಲ ತುದು ತುದು ಬಾರಣ್ಣ ಬೇಟೆ ಕಲರ್ ಹಾಕೊಲಿ. ಆಂಡ ಬುಡೇದಿ ಅಂಚತ್ ಬುಡೇದಿ ಪಂಡ ಗೌರ್ಮೆಂಟ್ ಬಸ್ ಇಟ್ಲೆಕ್ಕ ಎತ್ತೇ ವರ್ಷ ಪಂಡ ಒಂಜೇ ಕಲ್ಲರಿ ಆಯ್ ಗೋರಿ ದುಂಬರಿ ಕಣನಿ ಬಿಡ್ತಿ ಪುಲ್ಲದ ಗೇಂಡೆಗೆ ಕಣ್ಣನಿ ಬಿಡ್ತಿಗೆ ದಾದ ವ್ಯತ್ಯಾಸ ಆಯ್ಕೆ ಬುಡಿದಿ ಬಂಡೋರ್ಗೆ ಯಾನ್ ಇಲ್ಲ ಬೆಳಗೋನ ದೀಪ ಕಣ್ಣನಡಿ ಗೇಂಡೆಗೆ ಆಯ್ ಕಣ್ಣನಿ ಬೆಳಗ್ಗೆ ಬುಡಿದಿನ ದೀಪ ಗೊತ್ತು ಐತ ಬತ್ತಿ ಆನೆ ಒಡೆ ಮುಟ್ಟ ಬಂಡ ಕಣ್ಣನಿ ಖರ್ಚಿದ ಬುಡಿತೀನಿ ಬೆಳಗವನು ಒಂದು ಪಂಚಿ ನೆಕ್ಕು ಬೀಸಿ ನಿಗಲಿಗೆ 500 ಕೊಟ್ಟು ಪೋನಾಗ ನೇ ಸತ್ಯಣ್ಣ ಏನ್ 500 ಬಂದಾಗ ನೆನಪಾಂಡು. ಈ ದುಡ್ಡುಗೆ ಬೆಲೆ ಇತ್ತು ಎನ್ನ ಪಾತ್ರೆಗೆ ಬೆಲೆ ಇಚ್ಚಿ. ಈ ದುಡ್ಡುಗೆ ಬೆಲೆ ಬಂದು ಹೋಲ್ ಗೊತ್ತಿಲ್ಲ, ದೇವಸ್ಥಾನ ಗೊತ್ತಾಪ. ಈ ಕೆಲವು ಜನ ದೇವಸ್ಥಾನಕ್ಕಿಂದೇ ದುಡ್ಡು ಬಣ್ಣ ಇಟ್ಪೇರು ಹೆಂಗ ಮತ್ತೆ ಡಬ್ಬಿಗೆ ದುಡ್ಡು ಬಣ್ಣ ಅಲ್ಪ ಡಬ್ಬಿಗೆ. ಈ ದೇವಸ್ಥಾನಕ್ಕೆ ದುಡ್ಡು ಬಣ್ಣಗಳು ದೇವಸ್ಥಾನ ಜಾತ್ರೆ ತಪ್ಪಕ್ಕೆ ಮತ್ತೆ ಕುಂತ್ವೇರು ದಯಪಾಣ ದೇವರಿಗೆ ತೋಚಿರ ಬಲ್ಯತೆ ಎಂಗ್ಲಿ ದೇವೇ ತೋಚಿ ಆಯ್ತಾ ಬಗತೆ ಆಗಲು ವಾಟ ಡಿಸೈನರ್ ಓಕೆ ಬರ್ತೀರಿ ಆಗಲೊಂಜಿ ಸೂಟಿ ಸೂಟಿಗೆ ಕಟ್ಟಿದ ಲಾಡಿ ಬೊಕ್ಕ ಪಿರೋಡು ಕಂಡಿ ಬಾಕಲಿ ಪಾಡ್ದನ ದೇಯ್ದಿನ ಡಿಸೈನಿ ಬೊಕ್ಕ ನಮ್ಮನ ಆಣುವಿನ ಪರಿಸ್ಥಿತಿ ಒಡೆ ಮುಟ್ಟ ಆತನ ಮಂಡ ಯಾನೊಂದು ಕಾರ್ ಲಾರ್ದು ಹೆಬ್ರಿಗೆ ಕೋಪೆ ಒಂದು 50 ಜನ ಜವನಿ ರೊಟ್ಟತ್ತೆ ರಸ್ತೆ ಮೇಲೆ ಯಾನೆನ್ನೆ ಒಂದು ಬಾರಿ ಮಲೆ ಆಕ್ಸಿಡೆಂಟ್ ಒಂದು ಸ್ಪಾಟ್ ಇಂಚ ಕೈತಾಳ್ಬೋದು ತೂಪೆನೆ ದಾದ ಪೊಣ್ಣನ ಸ್ಕೂಟಿ ಆಳತ್ತೀನಿ 50 ಜನಲ ಬಿಟ್ಟರೆ ಒರಿ ಎಕ್ಸಲೇಟರ್ ಕೊರ್ಪೆ ಒರಿ ಕಿಕ್ಕು ದೊಂಪೆ ಒರಿ ನೂಪೆ ಈತ ಮಲ್ತನ ಬೇಜಾರುಂಡ ಶಶಿ ಅಣ್ಣ ಒರಿ ಮೂಜರ ಸ್ಕೂಟಿ ಮತ್ತು ಜರ್ಕ್ ಹಾಕೋದು ಇಲ್ಲಿ ಒಡೆ ಇಮನ ಅಂಬಾಡೆ ಜರ್ಕ್ ಹಾಕೋಣ ಬೊಕ ಅಸಲೇ ಒಂಜಿ ಪೊಣ್ಣುಲಿ ಮಿನಿ ಊರಾಡಿಗೆ ಆಲ ಸ್ಕಿಡ್ಡದ ಊರ್ನಿ ಮಾರೆ ಅವು ಪಟ್ಟಿಗೆ ನಾಯಡ್ಡ ಒತ್ತು ಊರ್ನಿ ಅವೇ ಒಂಜಿ ವೇಳೆ ಆಣು ಊರಾಡಿಗೆ ಆಯ್ ಮೂಜಿಗಾಸ್ತೆ ಮೂಕು ಮುಟ್ಟ ಪರ್ದ ಊರ್ನಿ ಆ ಎರನ ಆಯನ ಅಮ್ಮನ ಪೊಣ್ಣನ್ನು ಒತ್ತು ಒಂದು ಒತ್ತು ಏ ಪೂರಿ ಆಯನ ಕಣ್ಣದ ಆಕಾಶದ ನೆಲಟೀಚ ಪಾಟಿಂಗನ ಬೊಕ ಸತ್ಯವಂತ ಭೋಜನ್ನ ನಮ್ಮ ಜೋಡಿಪ್ನಾಗ ಬೆಲ್ಲಿ ನಮಗ ಸೈತಿ ಬೊಕ್ಕನೆ ಬೆಲೆ ತುಲೆ ಮತ್ತೆ ಹುಟ್ಟಿ ಬಾ ಗೆಳೆಯ ಸ್ಟೇಟಸ್ ನಿನ್ನ ಅಕಾಲಿಕ ಮರಣಕ್ಕೆ ನನ್ನ ಏನಾದರೂ ರಿಪ್ಪು ಎಂಚಿನ ಸೈತಿನ ವಾಸ ಪುಂಡಿ ತೂವರ ಕೂಡ ಸೈತದ 1,000 ಪುಸತಿಚ್ಚಿ ಆಯನ ಒಂದನೇ ಲೆಕ್ಕದ ಪುಣ್ಯ ಸ್ಮರಣೆ ಲೆಕ್ಕದಲ್ಲಿ ರಕ್ತದಾನ ಶಿಬಿರ ಆ ಆಸ್ಪತ್ರೆ ನೆಗರೊಂದಿಪ್ಪ ನಮ್ಮ ಮಕ್ಕಳು ಒಂಜಿ ನೆತ್ತರ ಬರ್ತದೆ ಆ ಸೈತಿ ಒಕ್ಕ ಆಯನ ರಕ್ತದಾನ ಶಿಬಿರ ಐದು ರಡ್ಡು ಇದೊಂದು ಸ್ಟೇಟಸ್ ಬಣ್ಣ ಇಲ್ಲ ಒಂಜಿ ಅವು ಮತ್ತೆ ಹುಟ್ಟಿ ಬಾ ಗೆಳೆಯ ಅಂತ ಪಾಡುವಿರತ್ತ ಅವು ಗ್ಯಾರಂಟಿ ಅನ್ನ ಸಾಲ ತಗೊಳ್ಳಿ ಪಾಡು ಬರಡಂಜಿ ఒక ಸತ್ಯವನ್ ಇರೆಗಲ ದೊಡ್ಡ ಮಂದಿ ಪೇರು ಕಿನ್ಯಪ್ಪನಾಗ ಇಂಚ ಮಂಡೆ ತುಯರು ನಂಬೆ ನಿಕ್ಕ ರಡ್ಡು ಸುಳಿ ನಿಕ್ಕ ರಡ್ಡು ಬಿಡಿತಿ ನಿತ್ಯ ತುನಗ ರಡ್ಡು ಬೂದಿ ಒಂಜಿ ತಿಕ್ಕುನೆ ಬಾಂಬೋಡು ಮಾರೆ ಉಡ ಎನ್ನ ಮಾಮಗ ಬಂತಿರಿಗೆ ನಿಕ್ಕ ಮೂಜಿ ಸುಳಿಂಬೆ ನಿಕ್ಕ ಮೂಜಿ ಬಿಡೇಜಿ ಅರೆಗೆ ದೇವ್ರ ಡೈಟ್ ಒಂಜಿ ಮತ್ ಮ್ಯಾತ್ ಮರ ಅವಳ ಡೈವರ್ಸ್ ಆತಲ್ ಇದೇ ಸಸ್ಯ ನೀರು ಲವ್ ಮಂಚರ ನಿಜ ದಾದ ಪನ್ಪರಿ ಇರು ಏಳನೇ ಕ್ಲಾಸ್ ಜೋಕುಲೆ ಬದು ಕೇಳಿಗೆ ಅಗಲು ಬಂದ್ಬೇರಿ ಇಂದ ಆಲ್ ಎನ್ನ ಮೋಲ್ ನಿನ್ನ ಅವೇ 10ನೇ ಕ್ಲಾಸ್ ಕೊಂಡು ಅವು ಏನೇರು ನೀನು ಲವ್ ಮಾಡ್ತಿನ ಪೊಣ್ಣನ ಇಲ್ಲ ಗೊತ್ತೋಡು ಆಗಲ ಅಪ್ಪೆನ ಪಾತ್ರ ಒಂಜಣ್ಣಕ್ಕೆ ಏನ್ಬೇರಿ ಅಂದ್ರೆ ಅಪ್ಪೆ ಬಾತಂಜಿ ಪಂಡ್ರೆ ಗೊತ್ತದಿ ಇಂದಾದೆ ಉಣು ಯಾ ಉಂಪು ಜಂಗ್ ಬಡ ಉಂಚಿ ಮರ್ಯಾದೆಗೆ ಉಣು ಇರಗ ದಾನ ರೆಂಡ್ಲ ಬಂದು ಹೆಂಗ್ ಬಡ ಇರ ಮಂದಿಗೆ ಕೋಲೆ ಅವರ ರಪ್ಪ ಲವ್ವರ್ನ ಕಾಲ್ ಬರ್ತೀನಿ. ಹಲೋ ಬಾಬಾ, ಉಂಡರೆ? ಇಜ್ಜರೆ, ಮುಂತಿಜಿ ಬಾಬಾ, ಬಡ ಬಾ ಬಾ ಉಣ್ಣೆ ಬಾಬಾ ಬಾಬಾ, ಇದು ಎನ್ನ ಮಾತಾರೆ ಕೇನು ಜರ ಉಳ್ಳೆ ಅವು ಬಾಬಾ, ರಪ್ಪ ಬದುಕು ಜಲ. ಮೊಲೆದು 25 ವರ್ಷ ಸಾಂಗಿನ ಅಪ್ಪನ ಪಾತ್ರೆ ಬೆಲೆ ಇಚ್ಚಿ 2 ತಿಂಗಳು ಬಾಕಿ ನಾನು ಬೆಲೆ ಗೊತ್ತಾಗ್ತದ. ನಾನು ತುಂಬಂದೆ ಸೈಪೇರ ಇಟ್ಟದ ಯುವಕರಿಗೆ ಒಂದು ನಾನು ಸಂದೇಶ ಪ್ರವಚನ. ನನ್ನ ಏರ್ಲ ಲವ್ ಮಲ್ಪೊಚ್ಚಿ, ಡೈರೆಕ್ಟ್ ತುಂಬುಲಿ. ನಾಗರಾಜ್.